ಮಾತೆರೆಗಳ ಸೊಲ್ಮೇಲು ಈ ಭೂಮಿದ ಮಿತ್ತು ಈ ಸೃಷ್ಟಿಡು ಕೋಟಿ ಕೋಟಿ ಜೀವರಾಶಿಲುಲಗೆ ಆ ಕೋಟಿ ಕೋಟಿ ಜೀವರಾಶಿಲೆಡು ನರಮಾನ್ಯನ ಜನ್ಮ ಪನ್ಪಿನವು ಅತ್ಯಂತ ಶ್ರೇಷ್ಠವೈನವು. ಅಂಚಿತ್ತಿನ ನರಮಾನ್ಯನ ಜನ್ಮಡು ಬತ್ತಿ ನಡೆದು ಬಕ್ಕ ಐಟ್ಲ ನಮ್ಮ ಈ ತುಳುವ ಮಣ್ಣಿಡು ಪುಟ್ಟದು ಬತ್ತಿ ನಡೆದು ಬಕ್ಕ ಪುಟ್ಟನವು ಸೈಪಿನವು ಮಾತ್ರ ಅವರ ಬಲಿ ಪುಟ್ಟು ಸಾವುದ ನಡುತ್ತ ಆ ಬದುಕನ್ನು ಸಾರ್ಥಕ ಮಲ್ಪೊಡು ಸಮಾಜಗೂ ಬೋಡಾದ ಬದುಕೋಡು ಪನ್ನಂಚಿತ್ತಿನ ಪಾತ್ರ ನಮ್ಮ ಹಿರಿಯಾಕುಲು ಪಡ್ಕೊಡ್ತಾರೆ ಬಂದರೆ ಅಂಚಿತ್ತಿನ ಬದುಕನ್ನು ನಡಪೈನಕಲ್ನ ಜೀವನ ಸಾರ್ಥಕ ಪುಣಿಗೆ ವಿಶೇಷವಾದಂಜಿ ತೆರಿದಿನಕುಲು ಪಾತ್ರ ಪನ್ಪೇರು ಪರಮಾತ್ಮೆ ಸರ್ವಾಂತರ್ಯಾಮಿಯಾಯಿನಂಚಿನ ಪ್ರಜ್ಞನ್ ದಾಂಡಲ ಮಾತ ಕಡೆಟ್ಲ ಮಾತ ಪುಡ್ತುಲ್ಲ ದೇವೇರು ಪೋರಾಪುಜಿಗೆ ಐಕಾತ್ರ ದೇವೇರು ಒಂಜಾತು ಜನಕಲೇನು ಎಡ್ಡೆ ಉಡಲದ ಜನಕಲೇನು ಕಡಪುಡುವೇರು ವಾ ಪೊರ್ತುಗಳು ಎಂಚಿನ ಮತ ಕೆಲಸ ಅವಡ ಅಂಚಿತ್ತಿನ ಕೆಲಸ ಮಲ್ಪನಂಚಿತ್ತಿನ ಸಗತ್ತಿ ಸಾಮರ್ಥ್ಯ ಐಡ್ಲ ವಿಶೇಷವಾದ ಆ ಎಡ್ಡೆ ಮನಸ್ಸನ್ನು ಕೊಡ್ದು ಕಡಪುಡುವರಿಗೆ ಅಂಚಿತ್ತಿನ ಒಂಜಿ ವಿಶೇಷವಾಯಿನ ಜನ ಇನಿ ನಮ್ಮೊಟ್ಟಿಗೂ ಈ ವಿಶೇಷವಾಯಿನ ಲೇಸಿಡು ಭಿನ್ನಾದಿಗೆಡುಲ್ಲರು ಬಂದಲೆ ಅರ್ ಬೇತೇರ್ಲತ್ತು ಕೊಡುಗೈ ದಾನಿ ಪನ್ನಂಚಿತ್ತಿನ ಪುಗಾರ್ತೆ ಪುನಂಚಿತ್ತಿನ ನಮ್ಮ ಅವ್ರಿಗೆ ಪುಗಾರ್ತದ ಉದ್ಯಮಿ ನಮ್ಮ ತುಳುವ ಮಣ್ಣದ ಅವ್ರಿಗೆ ಸಾಧಕ್ಕೆ ರಾಯನಂಚಿತ್ತಿನ KM ಶೆಟ್ರು ಇನ್ನು ಮೆಕ್ಕಾಯಿ ಬನ್ನಂಚಿತ್ತಿನ ಸಂಸ್ಥೆಯನ್ನು ಕಟ್ಟಿದ್ದು ಐತ ಒಟ್ಟಿಗೂ ಸಮಾಜ ಸೇವೆಯನ್ನು ಮಲ್ತೊಂದು ಪುನಃ ಐಡ್ಲ ವಿಶೇಷವಾದ ನಮ್ಮ ತುಳುವ ನಾಡದ ಪ್ರತಿಯೊಂಜಿ ಧಾರ್ಮಿಕ ಕ್ಷೇತ್ರವನ್ನು ತೂಣಂದಂಡ ದೇವಸ್ಥಾನ ಪುರ ಐತ ಬ್ರಹ್ಮಕಲಶ ಜೀರ್ಣೋದ್ಧಾರದ ಪೊರ್ತುಡು ನೆಗತ್ತು ತೋಜಿನ ಒಂಜಿ ಪುದರು ಅತ್ತಂದಂಡ ಸಾಮಾಜಿಕವೇನ ಪ್ರತಿಯೊಂಜಿ ಕೆಲಸದ ಪಿರೌಡ್ಲ ನೆಗತ್ತು ತೋಜುನಂಚಿತ್ತನೊಂಜಿ ಪುದರು KM ಶೆಟ್ರು ಮಧ್ಯ ಗುತ್ತದ ಕರುಣಾಕರ್ ಶೆಟ್ರು ಮಧ್ಯ ಬನ್ನಗಲ ಒಂಜಾತಿ ಜನಕ್ಕೆ ಪನ್ಪೊಂದಂಡ ಚೇಲಾರ್ ಕೈತಲ್ದ ಊರು ಚೇಲಾರ್ ಪಣ್ಣ ನಮ್ಮ ತುಳುವ ನಾಡದ ಬಲ ಭೀಮೆ ಪನ್ನಂಚಿತ್ತಿನ ಪುಗರ್ತೆ ಪನ್ನಂಚಿತ್ತಿನ ಅಗೋಳಿ ಮಂಜಣ್ಣನ ಊರು ಅಂಚಿತ್ತಿನ ಊರದ ನಮ್ಮ KM ಶೆಟ್ರು ನಮ್ಮಟ್ಟು ವಿಶೇಷವಾದ ಭಿನ್ನದಿಗಿಡಲ್ಲರೆ ನಿಕಲ ಮಾತಿನ ಪರ್ವಾದಂಚೆನೆ ನಮ್ಮಟ್ಟು ಇಡೀ ಕೂಟದ ಪರ್ವಾದ ಮೋಕೆಡು ಎದುಕೊಂಡೊಂದಲ್ಲ. ನಮಸ್ಕಾರ KM ಶೆಟ್ರೆ ಸುರುಟಿನಿ ಇದು ಮಲ್ಲ ಸ್ಥಾನಡು ಇಡೀ ವಿಶ್ವದ ಜನಕುಲು ಇರಂತು ಒಂದೊಲ್ಲೇರಿ ಇನ್ನ ಕೆಲಸವನ್ನು ಪುಗಾರೊಂದೊಲ್ಲೇರು ಅಂಡ ಒಂಜಿ ಮುದೆಲ್ ಒಲ್ಪ ಅವೆಲ್ಲ ನಮ್ಮ ತೂಡ ಹಾಕೊಂಡು ವಿಶೇಷವಾದ ಈರ್ನ ಕಲ್ದಿನ ಶಾಲೆ ಐದು ಒಕ್ಕ ಈರ್ ನಡತಿನ ನಡಕೆ ಪನ್ಕೊಂಡು ಬಾಲ್ಯ ಜೀವನ ಬಾರಿ ಕಠಿಣ ಇತ್ತು ಏನ ತಮ್ಮಲೆ ನಿಲ್ಲಡ್ತೀನಿ ನಾನು ಮಿಜಾರ ಪಂದು ಸುರೋಟು ಅಶ್ವತ್ಥಪುರ ಪಂದು ಅವರು ಹೈಯರ್ ಎಲಿಮೆಂಟರಿ ಸ್ಕೂಲ್ ಯಾನು ಆಜನೆ ಮುಟ್ಟ ಮಲ್ತೆ ಐದಕ್ಕೂ ಬಂಗ ಒಟ್ಟು ಅಡಿಪೋಯ 7ನೇ ಅವಳು ಕಂಪ್ಲೀಟ್ ಮಲ್ತು ಎಡಪದಾವು ಸ್ವಾಮಿ ವಿವೇಕಾನಂದ ಹೈಸ್ಕೂಲು 10th ಮಲ್ತದು ಐದು ಬೊಕ್ಕ ಯಾನು ಬೊಂಬಾಯಿ ಪೋಯ ಎನ್ನ ಅಮ್ಮ ಅಪ್ಪನು ಎತ್ತೀನಿ ಒಂದೆಟ್ಟು ಮಧ್ಯ ಗೊತ್ತು ಸುರತ್ಕಲ್ದ ನಿಯರ್ ಬೈ ಅವಳು ಎತ್ತೀನಿ ಅವು ಎಂಕಲ್ನ ಕುಟುಂಬದಲ್ಲಿ ಇತ್ತೆ ಎಂಕುಲು ಅವಲೇ ಉಲ್ಲ ಐದು ಬೊಕ್ಕ ಬೊಂಬಾಯಿ ಪೋಯ ಬೊಂಬೈಡು ಸಾಧಾರಣ 3 ರೂಪಾಯಿ ಸಂಬಳೋಡು ಪರ್ ಡೇ ಕೆಲಸ ತಾಗದು ಡೈ ಮೇಕಿಂಗ್ ಪಣದು ಒಂಜಿ ಒಂದೆಟ್ಟು ಯಾನು ಕಂಪನಿ ಸೇರಿಯ ಎಲ್ಲಿಯ ಕಂಪನಿ ಐಟ್ ಸಾಧನೆ ಬತ್ತದು ಕಲ್ತದು ಆತದ್ದು ದಿನೊಟ್ಟಿ ಮೂಲೆ ಊರ್ಡು ಮಲ್ತದು 10th ಮಲ್ತು ಪೋಯ್ನೆ ಐದು ಬೊಕ್ಕ ಅವಳು ಸಾಧನೆ ಬರ್ತದೆ ಕೆಲಸ ಮಲ್ತದು ಸಾಧಾರಣ 2.5 ವರ್ಷ ಏನು ಕೆಲಸ ಮಲ್ತೆ ಐದು ಬೊಕ್ಕ ಎನ್ನನೇ ಸ್ವಂತ ಏನು ಒಂಜಿ 10 by 10 ಎತ್ತ ಜಾಗಡು ಎನ್ನ ಬಿಸ್ನೆಸ್ ಯಾನು ಸ್ಟಾರ್ಟ್ ಮಲ್ತೆ ಡೈ ಮೇಕಿಂಗ್ ಯಾನು ಪ್ರಪ್ರಥಮವಾದ ಎಜುಕೇಷನ್ ಕಮ್ಮಿ ಇತ್ತಂಡಲ ಎಂಕ್ ದೇವೇರ್ನ ದಯಟ್ಟು ಎಂಕ್ ಒಂಜಿ ಲೈನ್ ತಿಕ್ಕೊಂಡು ಡೈ ಮೇಕಿಂಗ್ ಅವು ಒಂಜಿ ಬೆಸ್ಟ್ ಲೈನ್ ಪನ್ಪೆ ಎನ್ನಂಚಿನ ಹಾಕಲಿಗೆ ಅವು ಬೆಸ್ಟ್ ಲೈನ್ ಎನ್ನ ಮೆತ್ತು ಬರ ಕಾರಣನೇ ಅವು ಐಟ್ ಯಾನು ಡೇ ನೈಟ್ ಕೆಲಸ ಮಲ್ತದು ಒಂಜಿ ಹಂತ ಬತ್ತೆ ಎನ್ನ ಸ್ವಂತ ಬಿಸ್ನೆಸ್ ಎಂಕುಲು ಸ್ಟಾರ್ಟ್ ಮಲ್ತ ಅವು ಬುಲ್ಲೇದು ಎನ್ನ ಮಿತ್ತಿ ರೆಸ್ಪಾನ್ಸಿಬಿಲ್ ಮಸ್ತ್ ತಿನ್ನಕಲ್ಲ ಕುಟುಂಬದ ಅಮ್ಮ ಸ್ವಲ್ಪ ಏನ ತಾದಿಡು ಅರೆನ ಒಂದೇನೊಂಜಿ ಮನೋ ಇಚ್ಛೆ ಅವೇನೊಂಜಿ ಕಂಪ್ಲೀಟ್ ಮಲ್ಪೊಡು ಪನ್ಪಿನ ಒಂಜೇ ಉದ್ದೇಶಡು ಆ ಕಷ್ಟ ಬತ್ತಂದಲ್ಲ ಅವೇನು ಎದುರಿಸದು ಮಿತ್ತು ಬತ್ತ ಏನ ತಂಗಡಿ ತೋಲು ಇಂಕೊಲು 4 ಜನ ಮೆಗ್ಗೆ ಬಲೆ ಆಕಲ್ ನೊಟ್ಟು ತಂಗಡಿ ಒಂಜಿ ಎಡ್ಡೆ ಒಂದೆಟ್ಟೆ ಎಂಕುಲು ಮದ್ಮೆ ಮಲ್ತು ಕೊರೆ ಒಂಜಿ ಮಲ್ಲ ಒಂದು ಪಂಡನೆ ಎನ್ನ ಏಮ್ ಪಂಡ ಎನ್ನ ತಂಗಡಿ ಬಸ್ ತಂಗಡಿನ ಅಲ್ಲಿನ ಮದ್ಮೆ ಮಲ್ತು ಒಂಜಿ ಎಡ್ಡೆ ಒಂದೇ ಕುರುಡು ಪೆನ್ಪಿನ ಅವು ಆಡು ಐದು ಬೊಕ್ಕ ನಮ್ಮ ಸ್ವಂತ ಒಂದಕ್ಕೆ ಪೋಯ ಪಲಾಯನಕಲ್ಲ ಮದ್ಮೆ ಆಡಿ ಸ್ವಂತ ಒಂದಕ್ಕೆ ನನ್ನ ಚಲೋ ಮತ್ತೆ ಏನ ರೆಸ್ಪಾನ್ಸಿಬಿಲಿಟಿ ಅಮ್ಮ ಪಾಡ್ಕೊರ್ನೆ ಒಂಜಿ ಒಂದೇನು ಕಂಪ್ಲೀಟ್ ಮಲ್ತ ಐದು ಬೊಕ್ಕ ಸ್ವಂತ ಒಂದೆಟ್ಟು ನನ್ನ ಅಮ್ಮ ಇಂಚಿನ ಅಂಚ ಆ ವಿಷಯ ಆಲೋಚನೆ ಮಲ್ಪ ಶುರು ಮಲ್ತ ರೈಟ್ ಎಡ್ಡೆ ಸಾಧನೆ ಬರ್ತದೆ ಎಡ್ಡೆ ಪುದರ್ಲ ಬರ್ತಂಡು ಕೆಲಸ ಎಡ್ಡೆ ಕಂಪನಿ ಮಲೆ ಮಲ್ಲೆ ಅವನುಂಡು ದೇವರ ದಯಟು ಇನಿ ಯಾನು 10 by 10 ಸ್ಟಾರ್ಟ್ 10 by 20
ಸ್ಕ್ವೇರ್ ಫೀಟ್ ಜಾಗೋಡು ಸ್ಟಾರ್ಟ್ ಮಲ್ದಿನ ಇನಿ ಸಾಧಾರಣ 2 ಲಕ್ಷ ಸ್ಕ್ವೇರ್ ಫೀಟ್ ಜಾಗೋಡು ಎನ್ನ ಫ್ಯಾಕ್ಟ್ರಿ ಉಂಡು. ಸಾಧಾರಣ 2,500 ಜನಕ್ಕೂ ನಮ್ಮ ಅವ್ರು ಕೆಲಸ ಮಲ್ತೊಂದುಲ್ಲೇರು. ನಮ್ಮ ಕಂಪನಿ ಬೇತೆ ಬೇತೆ ಕೊಡ್ಡಿ ಉಂಡು. ಪಾಲ್ಗರಡು ಮೂಜಿ ಕಂಪನಿಯನ್ನ ಸಿಲ್ವಾಸುಡು ಉಂಡು, ಹಿಮಾಚಲ್ಡು ಉಂಡು, ಅಂಚನೆ ಬೊಂಬೆಡ್ಲ ಉಂಡು. ಅವತ್ತಂದೆ ಇತ್ತೆ ಯಾನು 3 ಎಂಕಲ್ನ ಕಂಪನಿ ಮೂಜಿ ಜೋಕುಲು ಮೂಜಿಲ ಆನ್ ಜೋಕುಲು ಅಕ್ಕಲಿಗೆ ಆ ಕಂಪನಿನ ಬುಡ್ದು ಈತ ಒಂಜಿ 2 ಮೂಜಿ ವರ್ಷ ಆಣಿನಿ ಅಂದು ಉಡುಪಿಡುಲ್ಲೆ ಮೂಲು ಕನ್ಸ್ಟ್ರಕ್ಷನ್ ಬಿಸ್ನೆಸ್ ಏನು ಚಾಲು ಮಲ್ತೆ ಬಿಲ್ಡಿಂಗ್ ವಿ ಕೆ ಡೆವಲಪರ್ಸ್ ಬಂದು ಯಾನು ಇಂಡಿವಿಜುವಲ್ ಒಂದು ಮಲ್ಪುನು ಜೋಕ್ಲಿನ ಅವಳು ಮೂಲ ಇನ್ವಾಲ್ವ್ ಮಲ್ಪುಜಿ ಅವಳು ಆಕುಲ್ಲೇರು ಅವೆ ತೂವೊಂದುಲ್ಲೇರು ತೊಂದರೆ ಇಜ್ಜಿ ಅಂಡ್ ಮಿತ್ತಿ ಅಂತ ತೂವೊಂದುಲ್ಲೆ ಫೈನಾನ್ಸ್ ಯಾನ್ ತೂವೊಂದುಲ್ಲೆ ಅಂಚೆ ಮೂಲು ಬಿಲ್ಡಿಂಗ್ದ ಕೆಲಸ ಅವನುಂಡು ಮೂಲ ಒಂಜಿ ಇತ್ತೆ ಮೂಜಿ ಬಿಲ್ಡಿಂಗ್ ಆಂಡು ನಾನು ಒಂಜಿ 2 ಬಿಲ್ಡಿಂಗ್ ಆವರಂಡಿತ್ತೆ ಈಗೊಂದು 8 ಕೆಲಸ ಚಾಲು ಉಂಡು. ಅವತ್ತಂದೆ ಮೂಲ ಒಂಜಿ ಡ್ಯಾಕುಡ್ ಪನ್ಪಿನ ಒಂಜಿ ಕಂಪನಿ ತೇನು ಓಪನ್ ಮಲ್ತೊಂದುಲ್ಲೆ ಐಟ್ ಫರ್ನಿಚರ್ ಮತ್ತು ಫರ್ನಿಚರ್ದ ಬಿಸ್ನೆಸ್ ಆಪುಂಡು. ಫರ್ನಿಚರ್ ಮ್ಯಾನುಫ್ಯಾಕ್ಚರಿಂಗ್ ಒಂದು 90% ಎಕ್ಸ್ಪೋರ್ಟ್ ಓರಿಯೆಂಟೆಡ್ ಒಂದು ಯೂನಿಟ್ ಅಂದು ಅವು ಇತ್ತೆ ಹೆಂಗೆ ತೋಜನು ನಾನು ಬರ್ಪಿ ತಿಂಗಳದ ಒಂಜಿ 10-15 ತಾರೀಕು ಓಪನ್ ಅವರೇ ಉಂಡು. ಅವತ್ತಂದೆ ಐಟ್ ಓರಿಯನ್ನ ಪಾರ್ಟ್ನರ್ ಉಳ್ಳಿ ದೀಕ್ಷಿತ್ ಪಂಡು ಅಂದು ನನ್ನ ಕೆಲಸ ಸ್ಟಾರ್ಟ್ ಅವರೆಂಡು ಒಂದು ನಾನು ಕಂಟಿನ್ಯೂ ಮಲ್ಪೆ ಅವಳ ಕಂಟಿನ್ಯೂ ಆವೊಂದುಂಡು. ಖಂಡಿತ ಅನ್ನ ವಿಚಾರದಾದಂದು ಬಂಡ ನಮ್ಮ ತುಳುನಾಡ್ದ ಈತ್ ಮಲ್ಲ ಬೆಳವಣಿಗೆ ಅನ್ಪ ನಮ್ಮ ಬುಲೆಚಿಲ ಅವಡಂದ ಈಗ ಮಲ್ಲ ಒಂಜಿ ಸಹಾಯ ಒಲ್ಪೊಡ್ದು ಬರ್ಪಣ್ಣ ನಮ್ಮ ಬೊಂಬೈ ಹಿಡ್ದು ವಿಶೇಷವಾದ 100 ವರ್ಷ ದುಂಬೆ ನಮ್ಮ ಹಿರಿಯ ಕುಲಡೆ ಪೋದು ಅಲ್ಪ ಬೇರೆ ಸಾರ ಮಲ್ತದೇರು ಕರೆಕ್ಟ್ ಇರೆಗ್ ಬೊಂಬೈ ಪೋಡೊಂದು ದಯಾಗ ಮನಸ್ಸಾಂಡು ಕುಡುಂಜಿ ದಯಪಂಡ ಬೊಂಬೈಗೆ ಹೋತಿ ನೆಚ್ಚಿನ ಕುಲು ಹೋಟೆಲ್ದ ಬೇರೆ ಹೋಗ್ತೀರಿ ಇನಿಕ್ಲ ಊರ್ದ ಹೋಟೆಲ್ ಬಂಡ ಭಾರಿ ಪೊದರುಂಡ ಅಲ್ಪ ಇರು ಹೋಟೆಲ್ ಕ್ಷೇತ್ರ ಹೋಯ್ಜಾರು ಬೇತೆ ಕ್ಷೇತ್ರ ಆಯ್ಕೆ ಮಲ್ತಾರೆ ಅತ್ತ ನಡು ಬೊಂಬೈ ಲೆತ್ತಂಪೋಯಿನಾರು ಯಾರು ಜತರಂಡೆ ಬೊಂಬೈ ಪೋಯಿಂದ ಆಯ್ಕೆ ಪಂಡ ಮೂಲು ಆ ಕಾಲಡು ನಿಕ್ಲೆಗೂ ಅಂತ ಗೊತ್ತು ಪಂದು ಮೂಲು ತಿನ್ನರೆ ಗತ್ತಿತ್ತಿಜಿ ಒಂದು 8 ತಿಂಗಳು ಬರ್ಪುಂಡು ಬಂದ ಮೂಲು ಒಣಸುಗಿಜ್ಜಿ ಅಂಚಿನ ಟೈಮ್ ಉಡಿ ಅನ್ನ ಅಮ್ಮ ಪಂಡೇರು ಏನ ತಮ್ಮಲೆನಕ್ಕೆ ಮಾತ್ರ ಪಂಡೇರು ಈ ಮೂಲೆ ಒಂತಲ ಮಾಸ್ಟ್ರಿ ಮಲ್ಪುಲ ಮಾಸ್ಟರ್ ಸ್ಕೂಲ್ ಮಾಸ್ಟರ್ ಅಂಚೆ ಮಾತ್ರ ಮಸ್ತ್ ಪ್ರೆಷರ್ ಇತ್ತಂಡು ಮೂಲೆ ಎತ್ತಿಜಿ ಅಂಚೆ ಪಂಡು ಎನ್ನ ಅಮ್ಮ ಒಂಜೆ ಬನ್ನಿ ಮಗ ಈ ಪೋಲ ನಿನ್ನ ತಾದಿ ಈ ತೂಲ ಎಡ್ಡ್ಯಾಪ ಅಂಚೆ ಪಂಡು ಹರಸದ ಮಾತ ಕಡಪುಡಿಯರು ಅಂಚ ಎಂಕ್ಲೆ ಮಲ್ಲ ಪ್ರಾಬ್ಲಮ್ ಐತೀನಿ ಅನ್ನ ಪ್ರಾಬ್ಲಮನ್ನ ಜಿಮ್ಮೆದಾರಿ ಎನ್ನ ಸಿಸ್ಟರ್ನ ಅಂದೆ ಅಲ್ಲಿನ ಒಂಜಿ ಎಂಚಿನ ಅಣ್ಣ ಮಲ್ತದ ಒಂಜಿ ಎಡ್ಡೆ ರೀತಿ ಒಂದು ಆ ಪ್ರಾಬ್ಲಮ್ ಪೋದು ಅವಳು ಎನ್ನ ಅಣ್ಣೆ ಎತ್ತೆ ಎನ್ನ ಪೊಪ್ಪ ಯಾನು ಆಜಿನೆಟ್ಟು ಪುಣ್ಯ ತೀರ್ಪೋತೀರಿ ಎಂಕಲ್ನ ಕ್ಯಾಂಟೀನ್ ಇತ್ತೇನೆ ಪೊಪ್ಪನ ಅಂಡ್ ಎಂಕ್ಲೆ ತೆಗಿಜಾವು ಪೊಪ್ಪನ 66 ಮಲ್ತೀರ ಇನ್ನು ಅಂದೆ ಐಡ್ ಒಕ್ಕ ಎಂಕುಲ ಐಟ್ ಯಾನ್ ಪೋಯಿನ ಎಲ್ಲ ಒಂಜರೆ ವರ್ಷ ಏನು ಐಟ್ ಇತ್ತೆ ಕ್ಯಾಂಟೀನ್ ಇತ್ತೆ ಒಣಸ ಒಂಜಿ ಸಮ ಪೋಂತು ನೈಟ್ ಐಡ್ ಬೊಕ್ಕ ಸಿಚುವೇಶನ್ ಎಡ್ಡೆ ಐಜಿ ಯಾನ್ ಬೊಕ್ಕ ಅಣ್ಣನ ಪಂಡೆ ನಾವು ಪಿದೆ ಪೋಯಿ ನೆಟ್ ದಾಲ ತಿಕ್ಕುನ ಇಜ್ಜಿ ನಮ್ಮ ಟೈಮ್ ವೇಸ್ಟ್ ಮಾಡ್ಪುನು ಪೋಯಿ ಎನ್ನ ಅಂಡ ಒಂಜಿ ಲೈನ್ ಪತ್ತೊಂದುಲ್ಲೇನು ಅಣ್ಣನ ದಾಲ ಇಜ್ಜಿ ಅಂಚ ಪಿದೆ ಬತ್ತದ ಅವೇ ಯಾನ್ ಅದ ಕೆಲಸ ಹೊಸ್ತಾಗದೆ ಡೈ ಮೇಕಿಂಗ್ ಇಟ್ ಅಣ್ಣನ ಗುರ್ತದ ಒಂಜಿ ಕಂಪನಿ ಎಲ್ಲಿ ಕಂಪನಿ ಐಟ್ ತಾಗದಿ ಐಡ್ ಬೊಕ್ಕ ಸ್ಟೋರಿ ಇತ್ತೆ ತೂವೊಂದುಲ್ಲಾರ ನಿಗಳು ದೇವರದೇಟು ಪೂರ ಎಡ್ಡೆನೆ ಅವೊಂದುಂಡು ಯಾನ್ ಎಂಚಿನ ಎಣ್ಣೆ ಕೆಲಸದ್ದು ಈರ್ ಮೆಕಾಯ್ ಬನ್ನ ಸಂಸ್ಥೆ ಕಟ್ಟಾರ ಹೇಳ್ದಕ್ಕ ವಿಕೆ ಗ್ರೂಪೇ ಬುಲೆಂಡ್ ಅವುಪುರ ಎಂಚ ಸಾಧ್ಯ ಅಥವಾ 1 by 1 ಸುರುಟು ಡೈ ಮೇಕಿಂಗ್ ಮಲ್ತೆ ಐಟ್ ಬೊಕ್ಕ ಪ್ರಾಡಕ್ಟ್ ಐಟ್ ಬತ್ತಿನ ಪ್ರಾಡಕ್ಟ್ ಮಾರ್ಕೆಟಿಂಗ್ ಮಲ್ಪರೆ ಶುರು ಮಲ್ತೆ ಅಂಚೆ ಒಂದು ಎಕ್ಸ್ಪಾನ್ಷನ್ ಆವಂದೇ ಬತ್ತುಂಡು ಟೈಮ್ ಮಿಕ್ಸರ್ಡ್ ಬತ್ತಿನ ಅಂಚನೆ ಮಿಕ್ಸರ್ಲ ಒಂಜಿ ಕಸ್ಟಮರ್ ಅದಾಗ ಮಾರ್ಲೆಕ್ಸ್ ಪಂಡಿತ್ತು ಅಕ್ಕಲ್ನ ಒಂಜಿ ಡೈ ಮಲ್ಪರೆ ಶುರು ಮಲ್ತೆ ಆಕುಲ್ ಬೊಕ್ಕ ಪಂಡೇರು ಈ ಒಂದೇನು ಎಂಕ್ಲೆ ಕಂಪ್ಲೀಟ್ ಮಲ್ತುಕೊರ್ಲ ಅಸೆಂಬ್ಲಿ ಮಲ್ತುಕೊರ್ಲ ಮಿಕ್ಸರ್ನ ಅಂಚೆ ಒಂಜಿ ಲೈನ್ ತಿಕ್ಕೊಂಡು ಪೋಂಡು ಬೊಕ್ಕ 1.5 ಸುಮಾರು ಕಂಪನಿದ ನಿಕುಲೆ ಮಲ್ತುಕೊರ ಅಂದು ಎಂಕುಲು ಸಾಧಾರಣ ಒಂಜಿ 80% ಕಂಪನಿಗೆ ಎಂಕುಲು ಮಲ್ತುಕೊರ್ಪ ಬಜಾಜ್ ಹೆವೆಲ್ಸ್ ಕ್ರಾಂಪ್ಟನ್ ಉಷಾ ಅಂಚನೆ ಬೊಕ್ಕ ಎಕ್ಸ್ಪೋರ್ಟ್ ಮಸ್ತ್ ಅವನು ಎಂಕಲ್ನ ಅಂಚ ಮಾತಿರಲ್ಲ ಮೋಸ್ಟ್ಲಿ ಎಂಕುಲು ಮಲ್ತುಕೊರ್ಪ ಇದೆ ಆಲ್ಮೋಸ್ಟ್ ಮಾತೊಂದು ಎಟ್ಲ ಏನ ಏರ್ ಕೂಲರ್ ಮಲ್ಪುವ ಮಿಕ್ಸರ್ ಗ್ರೈಂಡರ್ ಇಂಡಕ್ಷನ್ ಕುಕ್ ಟಾಪ್ ಬೊಕ್ಕ ಫ್ಯಾನ್ಸ್ ಪೆಡಸ್ಟಲ್ ಫ್ಯಾನ್ ಸೀಲಿಂಗ್ ಫ್ಯಾನ್ ಅಂಚ ಕೆಲವು ಎಲೆಕ್ಟ್ರಿಕಲ್ ಅಪ್ಲಯನ್ಸಸ್ ಪೂರ ಮಲ್ತೊಂದುಲ್ಲ ಎಂಕುಲು ಐಟ್ ಮೇಜರ್ ಪಂಡ ಮಿಕ್ಸರ್ ಏರ್ ಕೂಲರ್ ಇಂಡಕ್ಷನ್ ಕುಕ್ ಟಾಪ್ ಒಂದು ನಮ್ಮ ಇಂಡಿಯಾಡು ಟಾಪ್ ಉಲ್ಲ ಮ್ಯಾನುಫ್ಯಾಕ್ಚರಿಂಗ್ ಇಡು
ಅಂಚ ಮಾತೆಲ್ಲ ನಮ್ಮಡೆ ಬರ್ಪೇರು ನಮ್ಮ ಬಿಸ್ನೆಸ್ ಮಲ್ಲೆ ಒಂದುಂಡು ಗೃಹ ಒಂದುಂಡು ಅಂಚ ಜೋಕ್ಲೆ ಬೊಡ್ದು ಅಕ್ಲಿಗೆ ಪಂಡ ಜೋಕುಲು ಅಂಚನೆ ಎನ್ನ ದುಂಬುಡು ತಿಂಚೆಯನ್ನು ಒಟ್ಟಿಗೆ ಎಲ್ಲಿರಕುಲು ಶಾಲೆ ಕಾಲೇಜ್ ಆಪಿನಿ ಏನಡೆ ಬೈತೇರು ಅಕ್ಲು ಪೂರ ಟ್ರೈನ್ ಆತೇರು ಅಂಚನೆ ಹತ್ರ ಹೆಂಗೆ ದಳ ತೊಂದರೆ ಅಜ್ಜಿ ಏನು ಫಸ್ಟ್ ಜನರೇಷನ್ ಸೆಕೆಂಡ್ ಜನರೇಷನ್ ಇದು ಡೆವಲಪ್ ಮಾಡ್ತೀವಿ ಹೆಂಗೆ ಕೊಂಚ ಸ್ಯಾಟಿಸ್ಫ್ಯಾಕ್ಷನ್ ಇಲ್ಲ ಏನ ಜೋಕುಲು ತೂ ಒಂದು ಲೇರು ಬಂದು ಕೊಂಚ ಅಪ್ಪ ಅಮ್ಮಗೆ ಎಂಜಿನ ಬೋಡು ತನ್ನ ಜೋಕುಲು ಒಂದು ಎಡ್ಡೆ ಲೈನ್ ಪೋಯಡ್ದಂಡ ಮಸ್ತಾಣ್ ಅಂಚಿನ ಒಂದು ಟುಲ್ಲೆ ಅಂತ ಖಂಡಿತ ಈ ತುಳುನಾಡ್ದ ಜನಕಲ್ನ ನೆತ್ತೆರ್ದ ಗುಣನ ಗೊತ್ತುಜಿ ಆತನ ಮಣ್ಣದ ಶಕ್ತಿಯ ಗೊತ್ತುಜಿ ತುಳುವರು ಎಂಚ ಓಲ್ ಪೋಂಡಲ ಪತ್ತೆ ತೊಟ್ಟು ಪತ್ತೊಂಜಿ ಆಪುಜರು ಪತ್ತೆ ತೊಟ್ಟು ಒಂಜಾದ ದೆರ್ತು ತೋಜು ನಂಚಿತ್ತಿನ ಸಾಧನೆ ಮಲ್ತು ತೋಜನಕ್ಕೂ ನಮ್ಮ ತುಳು ರೈಟ್ ಇರ್ಲ ಬರಿ ಬಂದ್ರೆ ಬಾರಿ ಖುಷಿ ಆಪುಂಡು ಥ್ಯಾಂಕ್ ಯು ಈರೇ ಬಾರಿ ಬರೀ ಬಂಗೋಡು ಪೋತೆ ಅಪ್ಪೆ ಬಂಜಿ ಅಪ್ಪೆ ಮಣ್ಣಿಗೆ ಬೆರಿಪಾಡ್ದು ಹೋದು ಮಾಯಕಂದವರು ಬೊಂಬಾಯಿ ಬಾರಿ ಅಲ್ಪ ಬದುಕನ್ನು ಕಟ್ಟಿಯಾರು ತಿನರು ಉನರ ಬಂಗ ತಿನರು ಇನ್ನಿ ರಡ್ಡರ ಸಾರ ಜನ ತ್ಯಾಂಬ ಕುಟುಂಬ ಆ ಇಡೀ ಕುಟುಂಬನ ಆಧಾರ ನಂಚಿತ್ತಿನ ಮಲ್ಲ ಸಾಧನೆ ಮಲ್ತಿದ್ದಾರೆ ದಾದ ಬಂದಿರಬೇಕು ಅವರಿಗೆ ಕೊಡ್ತಾರೆ ಒಂದು ದೈವ ಇಚ್ಛೆ ಬೊಕ್ಕ ನಮ್ಮ ಸಾಧನೆ ಫಸ್ಟ್ ಆಫ್ ಆಲ್ ಯಾನ್ ನಮ್ಮ ದಿನ ಕಟೀಲ್ದ ಉಲ್ಲಾಲ್ದಿ ಆರ್ನ ಎಂಚಿನ ತಿಂದಂಡ ಆರೇನ ಒಂಜಿ ನೆನೆ ತಿಂದಂಡ ಎನ್ನ ಎಂಚಿನ ಪ್ರಾಬ್ಲಮ್ ಅತ್ತನಲ್ಲ ಅವು ಎನ್ನ ಸಾಲ್ವ್ ಆಪುಂಡು ಆರು ಅವೇ ಯಾನ್ ಪಣ್ಣಿನಲ್ಕನೆ ಎಂಕಲ್ನ ಕುಟುಂಬದ ಒಂದೇನು ಮಲ್ತಿನ ಬೋಡ್ತಿನ ಅದು ಮಲ್ತು ಕೊರಿಯೆ ಐಡ್ ಬೊಕ್ಕ ರೆಸ್ಪಾನ್ಸಿಬಿಲಿಟಿ ಒಂತು ಜವಲು ಎನ್ನ ಇಲ್ಲಗ ಎನ್ನ ಕುಟುಂಬಗೂ ಏನ ಬೋಡವೇನ ಐನೇಡ್ ಬೊಕ್ಕ ಎನ್ನ ಒಂದು ನನ್ನ ಪರಿಸರ ಒಂಚೂರು ತೂಕದ್ದಾದ ಮಲ್ಪಗ ಪಂಟಿನ ಒಂದೇಟು ಫಸ್ಟಿಗೆ ನಾನು ಎನ್ನ ಊರ್ದ ಶಾಲೆನೂ ಮಲ್ತೆ ಏನ ಊರ್ದ ಕುಳ್ಳಿತ ಬರೀ ಫಸ್ಟಿಗೆ ನಾನು ಒಂದೆತ್ತ ಏನ ಖಡ್ಗೇಶ್ವರ ದೇವರನ್ನ ಎಂಕಲ್ಲ ಊರ್ದ ಆಯ್ತಾಗ ಬ್ರಹ್ಮ ಕಲಶೋತ್ಸವಗೆ ನಾನು ಅಧ್ಯಕ್ಷ ಮಾಡ್ತೇನೆ ಅಂದೆ ಬಾರಿ ಪೊರ್ಲು ಡಾಂಡ ಕೆಲಸ ಅಂದೆ ಎಡ್ಡೆಡಾಂಡವು ಆಯ್ಡ್ ಬೊಕ್ಕ ಏನನ್ನು ಸ್ಕೂಲಲ್ಲೇ ತಂಬೋಯ್ರು ಯಾನ ಅವಳು ಸ್ಕೂಲ್ ಪೋತಿನೇ ಹತ್ತು ಅಂಡ ಸ್ಕೂಲಲ್ಲೇ ತಂಬೋಯ್ತಿಗಳೇ ನೆತ್ತ ಅವಸ್ಥೆ ಬಂದು ಪೋತುನಾಗ ಹಿಂಗೆ ಎಲ್ಪ ಜೋಕ್ಲದ ನೆತ್ತೇರು ಪೂರ ತೋರುಂಡು ಕುಲ್ಲರ್ ಜಾಗಜ್ಜಿ ಅಂಚಿನ ಮಾತ ಸಂದರ್ಭ ಹೆಂಗೆ ಭಾರಿ ಬೇಜಾರಾಣವೆಂತೋದು ಎಲ್ಲೆಲ್ಲೇ ಜೋಕುಲು ಅಲ್ಪ ಮುಲ್ಪ ಅಂಚೆ ಕುಲ್ದೇ ಇರ್ತಿರ್ತದೆ ಬೆಂಚಿಜ್ಜಿ ಕುಲ್ಲರೆ ಖಂಡಿತ ಬೊಕ್ಕ ಯಾನು ಮಕ್ಕಳ ಒಂಜಿ ಟೀಮ್ ಹತ್ತನ ಮೂಲು ಶಾಲೆದ ಆ ಟೀಮನ್ನು ನಾನು ಬೊಂಬೆಯಲ್ಲಿತ್ತೆ ಬೊಂಬೆದ ನಮ್ಮ ಮಧ್ಯೆ ಊರುಡಿ ತಿನ್ನಕ್ಲೇನು ಮಾತು ಒಟ್ಟು ಮಲ್ತದೆ ಒಂಜಿ ಮೀಟಿಂಗ್ ಮಲ್ತ ಆ ಮೀಟಿಂಗ್ ಮಾತೆಲ್ಲ ಸಹಕಾರ ಮಲ್ತೇರು ತನ್ನ ಆಯ್ನಾತು ಬೋಡ್ ತಿನ್ನತ್ತು ಬೊಕ್ಕ ಯಾನ ಇನ್ಶೂರೆನ್ಸ್ ಕೊರಿಯ ಏತು ಕೊರತನ ನಿಕ್ಲು ಕೊರಲೆ ಬಾಕಿದೆ ಅಂತ ಉಪೆ ಮಾಡಿದೆ ಅಂಚ ಪಾತ್ರಕ್ಕೆ ಎನ್ನಗ ಮಂಕುತಿಮ್ಮನ ಕಗ್ಗಡ್ ಡಿವಿಜಿ ಪನ್ನ ಪಾತ್ರ ನೆನಪಾವಣು ಜನಪದಗಳು ರಾಜ್ಯ ಸಾಮ್ರಾಜ್ಯಗಳು ಗುರುಸ್ಥಾನಗಳು ಮಂದಿರಗಳು ಕಾಣಿಸದೆ ಸಾಗಿ ಹಬು ಕಾಲ ಪ್ರವಾಹದಲ್ಲಿ ಮಂಕುತಿಮ್ಮ ಅಂದೆ ಬಂಡ ಮಾತಿರು ಶ್ರೇಷ್ಠವಿನ ಧರ್ಮ ಒಂದು ಬಂಡ ಅವು ಮಾನವತಾ ಧರ್ಮ ಆ ಎಲ್ಲೇ ಜೋಕುಲು ಬಂಗ ಹುಡುವಿನ ತೂವರಾಜ ಆ ಶಾಲೆನ ಪೊರ್ಲು ಮಲ್ತು ಕೊರ್ಯಾರ ಆ ಊರ್ದ ಅಂಜಿ ಎಡ್ಡೆಪ್ಪುಗ ಓಡೋದನ್ನು ಮಲ್ತಾರೆ ಎತೋ ಬಂಟ್ರ ಸಂಘ ಒಪ್ಪರೆ ಅತಂದರೆ ಬೆತೆ ಬೆತೆ ಸಂಘಟನೆಲೆಗಿರು ಬಲ್ಲ ಮಟ್ಟದ ಅಂದು ಮಲ್ತಂದುಲ್ಲಾರು ಇರೆಗುಲ ಕುಲದಲ್ಲಿ ಮಾತಾಡೋದಿಲ್ಲ ಕನೆ ಎನ್ನ ಇಲ್ಲ ಎನ್ನ ಬಡಿದು ಜೋಕುಲು ಎನ್ನ ಮೆಗ್ದಿ ಬಲ್ದಿಂದು ಈ ಸಮಾಜ ಸೇವೆಗೆ ಬರ್ಪಿನ ಒಂಜಿ ಕಾರಣ ಅವೇ ಪರಿಸ್ಥಿತಿನೇ ತೂದು ಈತ ನಂಗೆ ಏತ್ ಬೋಡು ಆತೇನು ನಮ್ಮ ಮಲ್ತದೆ ಅವನಿಗೆ ಗೊತ್ತು ಎನ್ನ ಬಡ್ದಿ ಜೋಕ್ಲಿಗೆ ಎಂಜಿನ ಬೋಡು ಅವೇನು ಪೂರ ಮಲ್ತದೆ ಐಡ್ ಬೊಕ್ಕದ ಒರಿನೇನು ಸಮಾಜ ಅಂತ ನಮ್ಮ ಅವು ಅಫ್ಕೋರ್ಸ್ ಅವು ಉಂಡೇ ಉಂಡು ಅವೇನು ನಮ್ಗೆ ತೀರ್ಸೋರ ಸಾಧ್ಯ ಇಜ್ಜಿ ಅಂಚನೆ ಶಾಲೆದ ಒಂಜಿ ಮಲ್ತೆ ಐಡ್ ಬೊಕ್ಕ ಎಂಕ ಒಂದಾಂಡು ಎಂಕಲ್ನ ಮಧ್ಯದ ಊರು ಆದರ್ಶ ಗ್ರಾಮ ಮಲ್ಪೋಡು ಪಂಪಿನ ಒಂಜಿ ಆ ಒಂದು ಬತ್ತ ಅವೇನು ಮತ್ತೆ ಮೇಡ ನಮ್ಮ ಅಲ್ತ MLA ಉಮಾನದ ಕೋಟೆ ಅಂತ ಡಿಸ್ಕಸ್ ಮಲ್ತಾ ಎಂಚಿನ ಮಾತು ಮಲ್ಪುಂಡು ನಿಕುಲು ಇಂಚಿನ ಸಪೋರ್ಟ್ ಮಲ್ಪಡ ಸಾಧ್ಯ ಉಂಡು ಬಂದು ಆ ಕಡೆ ದಾಲದ ಸಪೋರ್ಟ್ ತಿಕ್ಕಿಜಿ ಅಂಡ ಮೇಯ್ನ್ ಬಂದಂಡ ಒಂಜಿ ಶೌಚಾಲಯದಾಗ ನಮ್ಮ BJPದ ನರೇಂದ್ರ ಮೋದಿನ ಒಂದು ಬತ್ತುಂಡು ಶೌಚಾಲಯ ಆವುಡು ಬಂದು ಪ್ರತಿ ಇಲ್ಲಡ್ಲ ಅವೇನು ಬೊಕ್ಕ ಎಂಕುಲು ಊರು ಇಲ್ಲಿ ತಿರುಗಿದು ಪೂರ ಏರಿಯಾಗೆ ಏನೇನೋ ಪ್ರಾಬ್ಲಮ್ ಉಂಡು ಎಲ್ಲಿದ ಅಂತಿನಕ್ಲೆ ಎಲ್ಲಿ ಬೊಕ್ಕ ಒಂದು ಶೌಚಾಲಯ ಫಸ್ಟಿಗೆ ಶೌಚಾಲಯ ಮುಕ್ತ ಒಂದು ಮಲ್ತ ಐಡ್ ಬೊಕ್ಕ ಇಲ್ಲದಕ್ಲಿಗೆ ಇಲ್ಲದಂತಿನಕ್ಲಿ ಅಂಚನೆ ಅವು ಜಾತಿ ಭೇದ ಮಲ್ತು ತೂತಿನತ್ತು ನಮ್ಮ ಊರುಡು ಏರು ಜನ ಉಳ್ಳೇರ ಅಕಲ್ನ ಪ್ರಾಬ್ಲಮ್ಸ್ ಮಾಡ್ಪುಣು ಅಂಚನೆ ಬೊಕ್ಕ ರೋಡು ಸ್ವಲ್ಪ ಕೆಲವು ಒಂದೇಕ್ಕೆ ಮತ್ತು ರೋಡ್ ಐತಿಜಿ ಆಗ್ಲಿಗೆ ಪಾಪ ನಡತಿದೆ ಬೋಡ್ಪು ಅವು ಮಾತ ಪೂರ ಮಲ್ತು ಈತ ಒಂಜಿ ಹಂತೋ ಬೈತನ್ ಅಂಚ ಅಂಚನೆ
ಬಹುಶಃ ಕೊಡಂಜಿ ಬಂಟ್ ಸಂಘ ಸುರತ್ ಕಾಲದಲ್ಲಿ ಮಲ್ಲ ಕಟ್ಟೋಣಕ್ಕೂ ವಿದಾಡ್ತಾರೆ ಅವಳೇನ ಬಿರತ ಆಗದೇರು ಮಲ್ಪುಡು ಬಂದು ದಯವಿಟ್ಟು ಅಕಲೆಗ್ಲ ಧೈರ್ಯ ಕರುಣನ್ನೆಲ್ಲರೂ ಖಂಡಿತವಾದ ಭಾರಿ ಪೊರ್ಲುಡ ಹಾಕೊಂಡು ಒಂಜಿ ದೈವ ಇಚ್ಛೆತುಲೆ ನಂಡ ಯಾನ್ ಆಯ್ತು ಒಂಜಿ ಸ್ಮಾರ್ಟ್ ಲತ್ಯನ್ ಯಾವನ್ ಬೇನಿಗೆ ಹೆಂಗೆ ದಲ ಸಂಕೋಚಲ ಆಪುಜಿ ಟೀಕೆ ಏನ ನೈಟ್ ಸಿಲೆಕ್ಟ್ ಮಲ್ದಿರು ಅಂಚನೆ ಮಸ್ತ್ ಕೊಟ್ಟು ಒಂದು ಉಂಡುತ್ತೆ ಎನ್ನ ಮಿತ್ತು ವಿಶ್ವಾಸ ಇದು ಕರ್ಣನೆ ಎತ್ತೇಳ್ದಂಡು ಆ ಕೆಲಸ ಆಪುಣು ಪಂಪಿನ ಒಂದು ಅಂಚನೆ ಕೆ ಎಂ ಶೆಟ್ರು ಉಪ್ಪನ್ನ ಕ್ಷೇತ್ರ ನೈಜಿಯಿಂದ ಬಂಡಲ ತಪ್ಪ ಒಂದದನ್ನ ಪ್ರತಿಯೊಂಜಿ ಕ್ಷೇತ್ರಡ್ಲಲ್ಲಾರು ವಿಶೇಷವಾದ ಯಕ್ಷಧ್ರುವ ಪಟ್ಲ ಸತೀಶ್ ಅಣ್ಣನ ಆ ಪಟ್ಲ ಫೌಂಡೇಶನ್ ಭಾರಿ ಅದ್ಭುತమైన ಕೆಲಸ ಮಲ್ತೊಂದುಲ್ಲ ಬಹುಶಃ ಏರ್ಲ ಯೋಚನೆ ಮಲ್ಪರ ಸಾಧ್ಯ ಅಂದರೆ ಅವು ಸಾಧ್ಯ ಒಂದು ಪುನು ನಿಖಲಂಚಿತಿನ ದಾನಿಲ್ ಅಲ್ಪಲ ಒಂಜಾತಿ ಜನ ಯಕ್ಷಗಾನ ಕಲಾವಿದರಿಗೆ ಇಲ್ಲಿ ಕಟ್ಟಾಕೋರಿಪಿನಂಚಿತಿನ ಕೆಲಸ ನೆತ್ತ ಬಗ್ಗೆ ಇಟ್ಕೊಂಡ್ಬಿಡೋಣ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ಗುರುಕರ ನೆಂಚಿನ ಸತೀಶ್ ಶೆಟ್ಟಿ ಆರು ಒಂಜಿ ರಿಯಲಿ ಒಂಜಿ ಎಡ್ಡೆ ಕೆಲಸ ಇದ್ದಾರೆ ಅರೇಗ ಒಂಜಿ ಕೈ ಜೋಡನ ಭಾರಿ ಎಡ್ಡೆ ಮನುಷ್ಯ ಎಡ್ಡೆ ಒಂದು ಎತ್ತಾರೆ ಅರೆಂತೂನಾಗ ಎಂಕಲ ಒಂದಾಂಡು ಅನ್ನ ಅಂತ ಕೈ ಜೋಡಿಸಾಗ ಅರೆಗೆ ಬಂದು ಅವ ಎಂಡ ಕೇಂದ್ರ ಬತ್ತದಾರ ಮದ್ದಿನಂತೆ ಯಾನ್ ಇಂಚೆನೆ ಎಂಕ ಎಡ್ಡೆ ತೋಜಂಡು ಯಾನ ಏನೇಳಿ ಬತ್ತೇರಿ ಅಂಕೋರಿ ಅಂತ ಕೊರೊಂದೊಳ್ಳೆ ಅವನ್ ಭಾರಿ ಎಡ್ಡೆ ಕೆಲಸ ಮಾತಾಡಲಿ ಇಲ್ಲದ ಅಂತನಿಗೆ ಇಲ್ಲಿ ಅದೆಲ್ಲ ಮೆಡಿಸಿನ್ ಜೋಕಲ್ನ ಖರ್ಚಿ ತಗೊಂದುಲ್ಲೆ ಒಂಜಿ ಪಡ್ತು ಯಕ್ಷಗಾನ ಕಲಾವಿದರಿಗೆ ಏನು ನಗತಿ ಅಕಲು ಯಕ್ಷಗಾನ ಯಕ್ಷಗಾನ ಎಲ್ಲ ತೋರ್ಲ ಪೋಂತುಜಿ ಖಂಡಿತ ಅಂಚಿನ ಟೈಮ್ ಆರು ಒಂಜಿ ರೈಟ್ ಟೈಮ್ ಬರ್ತದೆ ಇತ್ತೆ ವಿಶ್ವಡೇ ಒಂದು ಮಲ್ತೊಂದುಲ್ಲೆ ಬಂದ ಒಂಜಿ ಬಾರಿ ಯಕ್ಷಗಾನ ಕಲೆನ್ ಮಿತ್ತುಕೊನೆ ಬಕ ಕಲಾವಿದೇರೇನು ಇಜಿನ ಪಾಪ ಅಕಲ್ನ ಬೇನೆನ್ ಕೇನ್ ನಕುಲೆ ಎತ್ತೆ ಕರೆಕ್ಟ್ ಕರೆಕ್ಟ್ ಒಂಜಿ ಬಾರಿ ಮಲ್ಲ ವಿಶೇಷ ಗುಣಲವು ಅರೆಗೆ ಪಟ್ಲರಿಗೆ ನನಾತು ಯಶಸ್ಸು ತಿಕ್ಕಡ್ ನೆಟ್ಟು ಏನು ಪಂಡಿ ಯಾನ್ ದೇವರಡೆ ಯಾನ ನೆಟ್ಟು ನಾನು ಕಡೆ ಬಂಡೆ ನಮ್ಮ ತುಳುನಾಡದ ಓಲೆ ಒಂಜಿ ದೇವಸ್ಥಾನ ಬ್ರಹ್ಮಕಲಶ ಆಪಿನಂಚಿತನ ಕೊಡ್ತರು ಜೀರ್ಣೋದ್ಧಾರ ಆಪಿನಂಚಿತನ ಕೊಡ್ತರು ಇನ್ನ ಪುದರ್ ಬರ್ಕೊಂಡು ಮಲ್ಲ ಮಟ್ಟದ ಸಹಕಾರ ಅಂಚಂದು ಪ್ರಚಾರಕ್ಕೆ ಎದುರು ಬರ್ಪಿನಂತೆ ಕಮ್ಮಿ ಎಂಕವು ಇಷ್ಟನೇ ಈಚ್ ಬಿಲ್ಕುಲ್ ಯಾನು ಮಾತಾಡಿತ ಪನ್ಪಿನಿ ಏನೇನು ಒಂದೇಕೆ ಫಂಕ್ಷನ್ ಮತ್ತು ಲೆಪ್ಪೊಡ್ಚಿ ಬಂಡು ಎಂಕೆ ಬಂದಂಡ ಒಂಜಿ ಟೈಮ್ ವೇಸ್ಟ್ ಆಕೊಂಡು ಬೊಕ್ಕ ದಾಯಿಗೆ ಬಾಕಿ ದಾಖಲೆ ಮತ್ತೆ ಹೋಗಲಿ ನಂಗೆ ಲೈಮ್ ಲೈಟ್ಗೆ ಬರ್ರೇನೆ ಇಜ್ಜಿ ಅಂಚೆ ಎನ್ನ ಒಂದು ನಮ್ಮ ಕೆಲಸ ಮಲ್ತಿನ ನಂಗೆ ಗೊತ್ತು ಕೊಡು ಬೇತಗ್ಲೇ ಗೊತ್ತು ಪರ ಬಲ್ಲಿ ಪಂಪಿನ ಒಂದು ಅಂಡ ಆಪುಜಿ ಇಂಥವ್ರೆ ಆಪುಜಿ ಏನೇ ಫಲ ಪನ್ಪಿನುಂಡು ಅತರುಣ ವೇದೊಡನೆ ಪಾತೆರಾರುಣು ಬಲತ ಕೈಟು ಕೊರ್ನೆ ದತ್ತ ಕೈಕು ಗೊತ್ತಾರೆ ಬಲ್ಲಿ ಬಹುಶಃ ಅವೇ ಸಿದ್ಧಾಂತೋಡು ಬದುಕೊಂದು ಪನ್ಪುಜಾನು ಅವ್ರು ನೀಗಲು ಮತವ ನೋಡು ಕುಡೊಂಜಿ ಒಂದೇ ನೀರು ದುಂಬೆ ತೀರ್ಮಾನ ಮಲ್ತಿದ್ದಾರೆ ಯಾನ ಹೆಂಚಿನ ಸಂಪಾದನೆ ಅಲ್ಪ ಇಟ್ಟೊಂಜಿ ಒಂಜಿ ಮಲ್ಲ ಪಾಲು ಈ ಸಮಾಜಗೂ ದುಮ್ಮುಂದ ಅತ್ಯಂತ ಪಂಡತ ಫಸ್ಟ್ ಎನ್ನ ಯಾನ್ ಎನ್ನ ಸಂಸಾರ ಐಡ್ ಬೊಕ್ಕ ಪರಿಸರ ಐಡ್ ಬೊಕ್ಕ ಪಿದೆ ಓ ಅಂಚ ಇದ ಸುರುಟು ಯಾನು ಮಲ್ತಂದಂಡ ಎಂಕೆ ತಿನ್ನರೆ ಗತಿ ಜಿಂದಂಡ ಪಿದೆ ಅಂಚ ಎನ್ನ ಅವು ಒಂಜಿ ಪ್ರಿನ್ಸಿಪಲ್ ಅವು ಎಂಕ್ ಬಾರಿ ಎಡ್ಡೆಲ್ಲ ತೋಜಿಂಡು ಅವಿನ ಮಾತೆಲ್ಲ ಫಾಲೋ ಮಲ್ಪೊಡು ನೆನಪಿನಿ ಯಾನು ಈಗ ಪಾತ್ರ ದೊಡ್ಡ ಇನಿ ದಾದಾತ್ಮನ ಜನಕಲಿಗೆ ಏತಿತ್ತನಲ್ಲ ಯಾವುಜಿ ಅಂಕ ತೆನ್ನ ಜೋಕಲಿಗೆ ಪುಲ್ಲೆಲ್ಲ ನಾಲ್ ತಲೆಮಾನ್ಬಿಟ್ಟು ಕಟದೀವಿನಂಚಿತ್ತಿನ ಕಾಲೋಡು ಇರು ಈತ ಸಮಾಜ ಮಲ್ಪಡೋದಂದ್ರೆ ವಿಶೇಷವಾದ ಎಂಪನೋಡ ನೀರಿನ ಯಜಮಾಂದಿ ಜೋಕುಲು ಅಕಲ್ನ ಸಹಕರಿಜಿರ ಬಹುಶಃ ಸಾಧ್ಯ ಆಪುಜಿಂದ ಅವು ಬೋಡೇ ಬೋಡು ಸವಾಲಿಜ್ಜಿ ಅಡ್ಬಕ್ಕ ನಮ್ಮಲ್ಲ ಒಂಜಿ ದೃಢ ನಿರ್ಧಾರ ಬೋಡು ಎಂಕ್ ಒಂದು ಕೆಲಸ ಮಲ್ಪರೆ ಉಂಡು ಬಂದು ನಮ್ಮನೈತೆ ದೈವೇಚ್ಛೆ ಒಂದು ನಮ್ಮನ್ನು ಈ ಭೂಮಿಗೆ ಕಾಣ್ತದೆ ನಮ್ಮನ್ನು ಈತು ಮತ್ತು ಒಂದು ಉದ್ಧಾರ ಮಲ್ತಿನ ಎಂಕನ ದೈವ ದೇವರಿಪ್ಪು ಅತಂಡ ಹೆಂಗೆ ನಂಬದಿಂಚಿನ ಕಟೀಲು ದಿಪ್ಪೇರು ಆಕಲ್ನ ಆಶೀರ್ವಾದಗಳು ಆ ಒಂದುಂಡು ಇತ್ತೆ ಮೂರ್ಲೆತೆ ಮಲ್ತೊಂದುಲ್ಲೆತೆ ಖಂಡಿತ ಒಂದು ಎನ್ನ 72 ಇಯರ್ ಕೆಲವರು ನೆನಪೇರಿ 72nd ಇಯರ್ ನನ್ನ ತರುಣನಕ ಕೆಲಸ ಮಲ್ತೊಂದುಲ್ಲ 27 ಜವಣ್ಣನ ಒಂಜಿ ಒಂದುಂಡು ಮನೆ ಸ್ಟೇಟ್ ಬ್ಯಾಂಕ್ ತಗೊಳ್ಳಿ ಅಂಚನೆ ಹೊಂಟೇರು ಇರು 27 ಅಂಚ ದೇವೇ ಆಪುಣಪುರ ಎಡ್ಡೆನೆ ಒಂದುಂಡು ಕೊಡೊಂಜಿ ಒರಿಯನ ಹಾಳೇನು ಎನ್ನರೆಜ್ಜಿ ಅಂಕ್ ಬಿಲ್ಕುಲ್ ಆಣ್ ದಂಡ ಒರಿಯಾಗಿ ಹೆಲ್ಪ್ ಮಲ್ಪುನು ಆತ ದಂಡ ನಮ್ಮ ಒರಿಯನ ಹಾಳು ಕೆಲಸಕ್ಕೆ ಯಾನಿಚ್ಚಿ ಏಪಲ ದುಂಬುರ್ದಿಂಚಲ ನಂಜಿಪಣ ಬಕ ಹಾರ್ಡ್ ವರ್ಕ್ ಖಂಡಿತ ಫಾಸ್ಟ್ ಡಿಸಿಷನ್ ಒಂದೇನ ಪ್ಲಸ್ ಪಾಯಿಂಟ್ ಇಂಕೊಂಜಿ ಏಪಲ ಏನು ಆಸೆ ಒಂಜಿ ಯಶಸ್ಸು ಮಲ್ದಿನಕಲ್ನ ಸಾಧನೆ ಮಲ್ದಿನಕಲ್ನ ಗುಟ್ಟುದಾದ ರಹಸ್ಯದಾದ ಸೂತ್ರದಾದ ಈರ್ನ ಸಾಧನೆದ ಈರ್ನ ಯಶಸ್ಸದ ಏನು ಪನ್ಯತ ಒಂದು ಏನು ಪನ್ಪಿನಿ ಒಂಜಿ ಹಾರ್ಡ್ ವರ್ಕ್ ಅಂದೆ ಪಂಡ ಫಾಸ್ಟ್ ಡಿಸಿಷನ್ ಎನ್ನ ಪ್ಲಸ್ ಪಾಯಿಂಟ್ ಪಂಡ
ಫಾಸ್ಟ್ ಡಿಸಿಷನ್ ಫಸ್ಟ್ ಏನು ಪಂಡೆ ನಿಕ್ಲೇಗ ದೇವರನ್ನ ಇಚ್ಛೆ ಪ್ರಕಾರ ಯಾನ ಡೈ ಮೇಕಿಂಗ್ ಪಿನ ಒಂಜಿ ಲೈನ್ಗೆ ಏನು ಪೋಯ ಖಂಡಿತ ಅವು ಅದಾಗ ಏರ್ಲ ಪೋಂದಿನ ಒಂದು ಭಾರಿ ಹಾರ್ಡ್ ಕೆಲಸ ಅವು ಡೈ ಮೇಕಿಂಗ್ ಪಂಡ ಡೈ ಐಡ್ ಬೊಕ್ಕ ಅವು ಏನು ಏಪಲ ದೇವರಿಗೆ ಋಣಿ ಆದೇವಲ್ಲ ಐಡ್ ಬೊಕ್ಕ ಇಟ್ಟು ಹಾರ್ಡ್ ಕೆಲಸ ಮಾಡ್ತದೆ ಎನ್ನ ರೆಸ್ಪಾನ್ಸಿಬಿಲಿಟಿ ಫಸ್ಟ್ ಆಫ್ ಆಲ್ ಏನು ಅನ್ಪೈರೆಗೆ ಏರೆಗಳ ರೆಸ್ಪಾನ್ಸಿಬಿಲಿಟಿ ಇದ್ದಿಂದಂಡ ಅವು ಒಂದು ಹೆಚ್ಚಿವಾರ ಸಾಧ್ಯ ಏನು ಪಂಡೆ ಎನ್ನ ಅಮ್ಮನ ಆಶೆಯನ್ನು ಈಡೇರಿಸೋರು ಅದು ಎನ್ನ ತಂಗಡಿನ ಒಂದು ಇದಿಟ್ಟು ಮದ್ಮೆ ಹೊಲ್ತು ಕೊರಡು ಪನ್ಪಿನ ಒಂದೇ ಉದ್ದೇಶ ಆ ಉದ್ದೇಶಡು ಏನು ಏತ್ ಭಂಗ ಬತ್ತಂಡಲ ಏನು ಅವಿನ ಮಲ್ತೊಂದು ಪೋಯ ಐಡ್ ಬೊಕ್ಕ ಅಮ್ಮ ಪನ್ಯ ಪೂರ ಕೆಲಸಲಾಂಡು ಐಡ್ ಬಕ್ಕ ನಗ ನಾನು ಸಂತ ದಲ ಮಲ್ಪಕೊಂಡು ಬಕ್ಕ ಒಂಜಿ ಪೊಸಿಷನ್ ಬತ್ತಿ ಬಕ್ಕ ನಮ್ಮ ಆ ಪೊಸಿಷನ್ ಬಿಡ್ರೆ ಆಪಜಿ ಅವೇನು ಕಂಟಿನ್ಯೂ ಮಲ್ತಂಪೋಡು ಒಂದು ನಡ್ತನಂಚೆ ಕುಡಂಜಿ ಎಂಕ್ ಕುತೂಹಲದಾದಂದು ಮಂಡ ಡೈ ಮೇಕಿಂಗ್ ಇರ್ದು ಶುರುವಾಂಡಿರ್ನ ಈ ವ್ಯಾಪಾರದ ಅಂದು ಐದು ಒಕ್ಕ ಅಂದಕ್ಕೆ ಬರ್ತಾರೆ ವಿಕೆ ಡೆವಲಪ್ ಬಿಲ್ಡರ್ ಅದ ಒಂದು ಅಲ್ತಾರೆ ಐದು ಒಕ್ಕ ಇತ್ತ ಫರ್ನಿಚರ್ ಅಂದಕ್ಕೆ ಬರೋದಿಲ್ಲ ಬೆತ್ತೆ ಒಂಜೆ ಕೊಂಜಿಗೆ ಸಂಬಂಧನೇ ಇಜ್ಜಾಂದಿ ನಂಚಿತನ ಕ್ಷೇತ್ರ ಬಂಡಲ್ಲ ತಪ್ಪ ಎಂಕ್ ಓ ಒಂದೇಟು ಇಂಡಸ್ಟ್ರೀಸ್ ಮತ್ತು ಎಂಕ್ ಭಾರಿ ಇಂಟ್ರೆಸ್ಟ್ ಓವಲ ಓಂಜಿ ಐಟಮ್ ಒಂದು ನಾಲ್ತಂದಲ್ಲ ಅವು ದಯಮಲ್ಪರ ಬಲ್ಲಿ ಬೊಕ್ಕ ದಕ್ಕಲು ಮಲ್ತಿರ್ದ ನಮ್ಮ ದಯಮಲ್ಪರ ಬಲ್ಲಿ ಅಂಚ ಆ ಒಂದೇಟು ಈ ತೋರ್ತ ಮಾತ ಪೂರ ಈತ ಬಿಲ್ಡಿಂಗ್ ಲೈನ್ ಎಂಕ್ ತಲೆ ಗೊತ್ತು ಐಕೆಗೇನಿ ಅನುಭವ ಅಂತ ಬಂಗಾಪು ಯಾನ ಸಡೆ ಅತ ಅವು ಬಂಗಾಪುಂಡು ಅಂಡ ಎಂಕ್ ಆ ಟೆಕ್ನಿಕಲ್ ಬ್ಯಾಕ್ಗ್ರೌಂಡ್ ಎತ್ತಿನ ಹಿಡ್ದ ಹತ್ರ ಡೈ ಮೇಕಿಂಗ್ ಪಂಡಿತೇನೆ ಒಂಜಿ ಭಾರಿ ಟೆಕ್ನಿಕಲ್ ಒಂದು ಬ್ಯಾಕ್ಗ್ರೌಂಡ್ ಅವು ಎತ್ತಿನ ಹಿಡಿದ ಹತ್ರ ಓವೆನ್ನ ಮಲ್ಪರ ಸಾಧ್ಯ ಉಂಡಿರಿ ಇಂಚಿನಲ್ ಐಟ್ ಪೂರ ಸಕ್ಸಸ್ ಆಗಿ ಬತ್ತೆ ಐಟ್ಲ ಕೆಲವು ಮೂಲ ಬರ್ತದ ಮಸ್ತ್ ಬಂಗಾಲಾಣಿ ಇಂಕ್ ಎನ್ನ ಎಗೇನ್ಸ್ಟ್ ಒಂದು ನೋಕ್ಲೆತ್ತಿರು ಪ್ರತಿ ಕ್ಷೇತ್ರ ಅಂಡ ಏನು ಫೇಲ್ ಆಪೆ ಅನ್ಪಿನ ಆ ಒಂದು ಲತ್ತಂಡು ಮಸ್ತ್ ಜನಗಳಿಗೆ ಎನ್ನ ಲೈನ್ ಹತ್ತು ಏನು ಬರ್ತದ ಮೂಲ ಫೇಲ್ ಆಪೆ ಒಂದು ಇತ್ತೆ ಮಾತಿರಲ್ಲ ಹುಬ್ಬೇರಿಸುವ ಪನ್ಪಿರತ್ತ ಅಂಚಿನ ಸಿಚುವೇಶನ್ ಬೈದಂಡು ಏನು ಎಡ್ಡೆ ಮಲ್ತೊಂದುಲ್ಲೆತ್ತೆ ಮಾತಿರಲ್ಲ ಇತ್ತೆ ಪುಗರ್ವೇರು ಅಂಚಿನ ಕೆಲಸ ಒಂದು ಉಂಡಿತ್ತೆ ನಮ್ಮ ಎನ್ನ ಕ್ವಾಲಿಟಿ ಪಂಡ ಅವು ಬೆಸ್ಟ್ ಕ್ವಾಲಿಟಿ ಐಟ್ದೆಲ್ಲ ಕಾಂಪ್ರಮೈಸ್ ಮಲ್ಪಡ ಹೆಚ್ಚು ಕೆಲವರಿಗೆ ಅಂಚಿನ ಪನ್ಪೇರಿ ಪನ್ನೆಲ್ಕನೆ ಎಂಚ ಮಲ್ತ ಮಾರ ಅಂಚ ಅప్పుడు ಒಟ್ಟಾರೆ ಪನ್ನಿತ ನಂಗೆ ಇಂಟ್ರೆಸ್ಟ್ ಬೋಡು ಸಾಧನೆ ಬೋಡು ಶ್ರದ್ಧೆ ಬೋಡು ಆಯ್ತ ಒಟ್ಟಿಗೆ ವಿಶೇಷವಾದ ದೇವರ ಅನುಗ್ರಹ ಬೋಡು ಈತ ಈರೊಂಜಿ ಬೇತ ತನ ಇಂಚಿನೇ ಮಲ್ಪಡೊಂದು ಕನಕಟ್ಟ ದಿನದಲ್ಲಿ ಉಂಟು ಯೋಜನೆಯಲ್ಲಿ ಉಂಟು ಆ ಒಂದು ಪೋಪುಂಡು ಕಾಲ ಬಂದ 1 by 1 ಆ ಒಂದೇ ಪೋಪುಂಡು ಯಾನ್ ಎನ್ನ ದಿನಿಚ್ಚಿ ಈಜಿನ ಮಲ್ಪಡು ಪಂದು ಯಾನೊಂಜಿ ಒಂಜಿ 5 ವರ್ಷ 10 ವರ್ಷದ ಒಂದು ಪ್ಲ್ಯಾನ್ ಪಾಡ್ದು ಮಲ್ದಿನತ್ತು ಒಂಜಿ ಇಂಡಸ್ಟ್ರಿ ಸ್ಟಾರ್ಟ್ ಮಲ್ತೆ ಐಡ್ ಬಕ್ಕ ನೆಕ್ಸ್ಟ್ ಸ್ಟೆಪ್ ಎಂಚಿನ ಐಡ್ ಬಕ್ಕದ ಸ್ಟೆಪ್ ಎಂಚಿನ ಅಂಚ ಮತ ನೋಡ್ತಂಪೇನಿ ಅದಕ್ಕೆ ದಯ ಯಾನ್ ನಮ್ಮನ್ನು ದೇವರ ದಯ ದೇವ್ರ ಎಂಚ ಪ್ರೇರಣೆ ಕೊರ್ಪರ ಅಂಚನೆ ಯಾವೊಂದು ಪೋಪುಂಡು ಅದಕ್ಕೆ ತಕ್ಕ ಎಡೆಡೆ ಜನಲ್ಲ ತಿಕ್ಕೊಂಡು ಪೋಪೇರಿ ಅಂಚೆ ಬೊಕ್ಕೊಂಜಂಗೆ ಖುಷಿ ನೀರು ಇರ್ನ ಜವಾಬ್ದಾರಿ ಪೂರ ಜೋಕ್ಲೆ ಕೊರೊಂದುಲ್ಲಾರು ಆ ವ್ಯವಹಾರದ ನೆನಪುರ ಹೌದು ಹೇಗೆ ಬರ್ತಾನೆ ಬಾರಿ ಬೇಗ ಕೊರಿಯಾರ ಅಂದು ಹೊರ ಏನು ನೋಡಿ ಅವು ಆವಡೆ ಎತ್ತಿನ ಇನ್ನ ಹತ್ರ ಎಲ್ಲೇ ಆವಡೆ ನಮ್ಮ ಒಪ್ಪನೇ ಆಕಲೊಂಜಿ ಸೆಟ್ ಆಯರ್ದಂಡ ಅವು ನಮ್ಮ ಇದು ನಂಗೆ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಅಂತ ನಮ್ಮ ಮಲ್ಪುಣಿಯರಿಗೆ ಜೋಕ್ಲಿಗೆ ಹತ್ರ ಆಕಲೊಂಜಿ ಎಡ್ಡೆ ಲೈನ್ ಪೋದು ಆಕಲ್ನಾಕಲ್ಲ ಒಂದು ಮಲ್ತಿರ್ದಂಡ ನಂಗೆ ಭಾರಿ ಸಂತೋಷವು ನಮ್ಮ ಮಲ್ಪುಣಿ ಹಾಕ್ಲಿಗೆ ಹತ್ರ ಏನೇದ ಹತ್ರ ಅಂಚ ಆಕುಲಿತ ಎಡ್ಡೆ ಸೆಟ್ ಆಯರ್ ತಾಕುಲ್ ಫೈನಲ್ ಡಿಸಿಷನ್ ಎರಡಕ್ಕೆ ಏಂದಿದೆ ತಂದ್ರೆ ತಾಕುಲಕ್ಲೇದೆ ತಂದ್ರೆ ಯಾನು ಪಂಡ ಒಂಜಿ ಪಂಡ ಎನ್ನ ಒಂಜಿ ಬೊಕ್ಕಲು ಒಂಜಿ ಬೆಸ್ಟ್ ಒಂದು ಮಾಡ್ದಂಡ ವರ್ಕರೇ ಪಂಡ ನಮ್ಮ ಮ್ಯಾನೇಜರ್ ನಾಕುಲು ಆಡು ಅಂದಾಡು ಒರೇ ಒಂದು ಒಂದು ಏನ ರೆಸ್ಪಾನ್ಸಿಬಿಲಿಟಿ ಕೊರಿ ಅಂದಂಡ ಅವು ಆಯನೇ ಕೆಲಸ ನಿಕ್ಲೆ ಪ್ರಾಬ್ಲಮ್ ಅತ್ತಂಡೇನು ಲೇಪಲ್ಲ ಎನಿ ಟೈಮ್ ಅಂಡ ನಿಕುಲು ಮಲ್ತು ತೊಯ್ಪೋಡು ಬಂದು ಅಂಚೆ ಹತ್ರ ಹಾಕ್ಲಿ ಇಂಡಿಪೆಂಡೆಂಟ್ ದುಮ್ಮುಡು ದಿಂಜಿ ಬಿಡ್ತೇನೆ ಹಾಕ್ಲಿ ಇದು ಎಡ್ಡೆ ಮಲ್ತೊಂದುಲ್ಲೇರು ಇತ್ತಾಂಡ್ ಡೈಸ್ ಆಂಡ್ ಐದೊಕ್ಕ ಬಿಲ್ಡರ್ ಆಯರ್ ಫರ್ನಿಚರ್ ಆಂಡ್ ನನ್ನ ದುಂಬದ ಅದನ್ನಲ್ಲಿ ಯೋಚನೆ ಇಡಲಾರು ಒನ್ ಬೈ ಒನ್ ಒಂಜಿ ಸ್ಟೆಪ್ ಆಯ್ನ ಬಕ್ಕ ಬಕ್ಕ ಅಫ್ಕೋರ್ಸ್ ನನ್ನ ಹೈಟ್ ಲಿಮಿಟ್ ಇಜ್ ವೈಟ್ ಸ್ಕೈ ಇಸ್ ದ ಲಿಮಿಟ್ ಅಂದ ಡ್ಯಾಕುಡ್ದ ಒಂದು ಎಟ್ಟು ಫರ್ನಿಚರ್ ಲಿಮಿಟ್ ಇಜ್ ಐಟ್ ಎತ್ಲ ಎಕ್ಸ್ಪಾನ್ಷನ್ ಮಲ್ತಂಪೋಲಿ ಇರ್ ಕೊಡಂಜಿ ಬಂಡಾರ ಅವು ಎಕ್ಸ್ಪೋರ್ಟ್ ಕ್ವಾಲಿಟಿ ಅಂತ ಒಡೇಪುರ ಅಂದ ಅಪ್ಪ ನಾವು
ವಿಶೇಷವಾದ ಮೋಸ್ಟ್ಲಿ ಎಂಕಲ್ಲ ಮೇನ್ ಒಂದು ಹಬ್ ದುಬೈಡ್ ದೀಪಿನಿ ದುಬೈಡ್ ವೇರ್ ಹೌಸ್ ಮಲ್ತದೆ ಶೋರೂಮ್ ಮಲ್ತದೆ ಅಲ್ತದ ಮಾತಾ ಕಂಟ್ರಿಗಳ ಮಲ್ಪ ಬೊಕ್ಕೊಂಜಿ ನನ್ನ ಪಾರ್ಟ್ನರ್ನ ಒಂದು ಎಟ್ಟು ನಾನು ಬಡಿದಿಂದ ಇಂಗ್ಲೆಂಡ್ದಲ್ಲಿ ಅವು ಲಾಕಲ್ನ ಮಲ್ಲ ಒಂದುಂಡು ಶೋರೂಮ್ ಮಾತ ಉಂಡು ಅಂಚ ಮೇನ್ ದುಬೈಡ್ ಬೊಕ್ಕ ಒಂದು ಅಲ್ತದ ಬೊಕ್ಕ ರೀ ಎಕ್ಸ್ಪೋರ್ಟ್ ಆಪಣಂಚ ಮೊದಲೇ ನಮ್ಮ ಟಿವಿನಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಬನ್ನಂಚಿತ್ತಿನ ಪುದರ್ಡು ಉಂಡುಂದಾಂಡಲ ಇಡೀ ಕರಾವಳಿ ಬುಡ್ದು ಆ ದಡೆಪುಡ ಗಡಿ ದಾಂಟದು ಇಡೀ ಕರ್ನಾಟಕಡು ಟಿವಿ ಡೇ ಬರೋದುಂಡು ಇಡೀ ಲೋಕೋಡು ನಮ್ಮ ಅಂತರ್ಜಾಲದ ಹೊರಟು ಬರೋದುಂಡು ನಮ್ಮ ಟಿವಿ ಕಾರ್ಯಕ್ರಮ ಮಲ್ಪರೆ ಅವಾಂಡ ಕಾರ್ಯಕ್ರಮ ಮಲ್ಪಡುಂದಂಡ ಈಕ ಉಸುಲಿಯರು ಪಂಡ ನಮ್ಮ ಪ್ರಾಯೋಜಕರು ವಿಶೇಷವಾದ KM ಶೆಟ್ನಂಚಿತ್ತಿನ ಪ್ರಾಯೋಜಕರು ಇತ್ತಿನೆಡ್ ದಾತ್ರ ಮಾತ್ರ ಸಾಧ್ಯ ಒಂದು ಪ್ರತಿಯೊಂದು ಕಾರ್ಯಕ್ರಮ ವೈಕ ಕೇಂಡಲ ಯಾನುಲ್ಲೆ ಖಂಡಿತವಾದ ನಿಕಲ್ನ ಆ ತುಳುತ ಕೆಲಸವು ನಿಕಲ್ನ ಆ ಸಂಸ್ಕೃತಿ ಸಂಸ್ಕಾರದ ಕೆಲಸ ಖಂಡಿತವಾದ್ಲನ್ನ ಬೆಂಬಲ ಉಂಡು ಬೆರಿತಾಂಗುಂಡು ಅನ್ನುಚಿತ್ತಿನ ಪಾತ್ರ ಪುನಂಚಿತ್ತಿನ VK ಗ್ರೂಪ್ ನೆತ್ತ ಗುರುಕಾರ್ಲ ನಿಂಚಿತ್ತಿನ KM ಶೆಟ್ರಿಗೆ ನಿಕಲ್ನ ಮಾತಿನ ಪರವಾದ ಅಭಿನಂದನೆಯನ್ನು ಪರೊಂದುಲ್ಲೆ ಆರ್ಯ ಪಂಡರು ಸಾಧನೆಗೆ ಮಿತಿ ಬನ್ನಜ್ಜಿ ನನಲ ತಾರಿರ್ದ ಸಾಧನೆಲು ಮೂಡ್ದು ಬರಡು ತುಳು ಅಪ್ಪೆ ನಮ್ಮ ಆರಾಧನೆ ಮಲ್ಪಂಚಿತ್ತಿನ ಮಾತ ಶಕ್ತಿಲು ಅರಿಗೆ ಬೆರಿತಾಂಗುಂತುದು ಅರ್ನ ಬೆರಿಸಾಯ ಅಂತದು ಮಲ್ಪು ಕಾರ್ಯಗೂ ಜಯಸಾರಥಿ ಆವಡ ನಂಚಿತ್ತಿನ ಎಡ್ಡೆಪ್ಪನ್ನು ಪರೊಂದು ಮಾತ ಬಂದುಲ್ನ ಪರವಾದ ಅಂಚನೆ ನಮ್ಮ ಟಿವಿದು ಏರು ಮತವಲ್ಲ ಅಕಲ ಮಾತಿನ ಪರವಾದರಿಗೆ ಎಡ್ಡೆಪ್ಪನ್ನು ಬೇಕೊಂದು ಸೊಲ್ಮೆನ್ ಸದ್ನಾಂಗಲ್ಲ ನಮ್ಮ ಟಿವಿ ನೀಕುಲು ಎಡ್ಡೆ ಕೆಲಸ ಮಲ್ತೊಂದಲ್ಲಾರೆ ಐಕಾತ್ರ ನಮ್ಮದು ಏತು ಸಾಧ್ಯ ಉಂಟು ಆತು ಒಂಜಿ ಅಡ್ವರ್ಟೈಸ್ ಮೂಲಕ ನಮ್ಮ ಸಪೋರ್ಟ್ ಮಲ್ಪುವ ಮೇರೆ ಪನ್ನೀರ್ 10 ವರ್ಷದಿಂಚಿ ಮಲ್ತೊಂದುಲ್ಲ ಬಂದು ನನ್ನ ದುಂಬುಗಳ ದೇವೇರವೇನು ಕಂಟಿನ್ಯೂ ದಿವೇರು ಪನ್ಪಿನ ಒಂಜಿ ಆ ತಾಕತ್ ಸಾಮರ್ಥ್ಯ ಎಂಕ್ಲೆ ಕೊರುವೇರು ಪಣದು ನೀಕುಲು ಎಡ್ಡೆ ಮಲ್ತೊಂದುಲ್ಲರು ನನಾತು ಎಡ್ಡೆ ಮಲ್ಪುಲೆ ನೀಕುಲು ದುಂಬು ಪೋಲೆ ಎಂಕುಲು ಪಿರಾವಳ್ದುಲ್ಲ ಥ್ಯಾಂಕ್ ಯು ವೆರಿ ಮಚ್